ನಮ್ಮ ಇಲ್ಲ ಬಿನ್ನೆರು ವೈದ್ಯರು ತುಲೆ ಜೋಕುಲು ಚಿಕ್ಕಿನ ಜೋಕುಲು ಪುಳ್ಳಿಯಲ್ಲು ಪೂರ ಎಂಕಲ್ನ ಪುಳ್ಳಿಯಲ್ಲು ಅಕ್ಲು ಬತ್ತು ಪೋಂದುಲ್ಲೇರು ಪೂರ ಬಿನ್ನೇರು ಪೂರ ಬನ್ನಾಗ ಒಂಥರ ಖುಷಿ ಆಪುಂಡು ನಮ್ಮ ಕಸಿನ್ ಅಕ್ಲು ಪೂರ ಬನ್ನಾಗ ಪೂರ ದುಂಬು ಪೂರ ಎಂಕ್ ಎಲ್ಲಿಪ್ಪನ ಪೂರ ಮಾತೆಲ್ಲ ಬರೊಂದು ಪೋಂದು ಇತ್ತೆರ್ ಇತ್ತೆ ಪೂರ ಮಾತೆಲ್ಲ ಬ್ಯುಸಿ ಆತು ಪೋಂದುಲ್ಲೇರು ಇಡೆಟ್ಟು ಇಡೆಟ್ಟು ಪೂರ ಬರ್ರೆ ಆಪುಂಡು ರಜೆ ಪೂರ ಇಪ್ಪುನಗ ಕೆಲವು ಸರ್ತಿ ಬರ್ಪೆರ್ ಅಂಚ ಉಂದೆತ್ತಲೆ ದೇವಸ್ಥಾನ ಬಂದಿಲ್ಲ ಮಸ್ತ್ ದಿನ ಆದಿತ್ತುಂಡು ದೇವಸ್ಥಾನ ಬಂದೆ ಅಂಚ ಒರ ದೇವಸ್ಥಾನ ಪೋದು ವರ್ಕಂದು ಬತ್ತಿನ ಪೂರ ಪಜ್ಜೀರು ಪೂರ ಬೈದಿನಿ ಪೂರ. ಈ ವಾರದ ಪೂರ ಒಂಜಿ ವಿಶೇಷ ಅಂತ ತೆರಿಪಾವೆ ಪಂಡ ಒಂಜಿ ಸಂಕ್ರಾಂತಿ ನಾಗರ ಪಂಚಮಿ ಅದುಪ್ಪು ಪೂರಲ ಪೊಸ ಪೊಸ ಪರ್ಪುಲು ಪೂರ ಬೈದನಿಟ್ಟು ಅಂಚ ನಮ್ಮಲ್ಪ ಪೂರ ನಾಗರ ಪಂಚಮಿಲ ರಡ್ಡ್ ರಡ್ಡ್ ನಾಗ ಬನಟ್ಟು ಪೇರ್ ಪೂರ ಮೈಪೆರೆ ಉಪ್ಪುಂಡು. ಉಂದು ಮೂಲತುಲೆ ಯಾನ್ ನಿಕ್ಲೆ ತೊಯ್ಪದಿತ್ತೆ ದಾದ ಪಂಡ ನಮ್ಮ ಮಣುಲಿತ ದೊಂಪ ಅವೆನ್ ಪೂರ ದೈದಿನ ಮರಿಯಲ ಗನಗ ದೆಪ್ಪುನು ಅವೆನ್ ಅವು ಇಜ್ಜಿಂಡ ಬೊಕ್ಕ ಆತ್ ಎಡ್ಡೆ ಆಪುಜಿ ಅಂಚ ವರ್ಷಗೊರ ಐನ್ ದೆತ್ತ್ ಬೇತೆ ಕಡೆಟ್ ಇಂಚ ನಡ್ಂಡ ಎಡ್ಡೆ ಆಪುಂಡು ಅವು ಐತ ಕೈತಲೆ ಆಮೇಕ್ ನಡ್ತಾತೆ ಅವು ದುಂಬು ದಿನ ಅವ್ಲೆ ದೀತ ಅವು ದಾಲ ಆತ್ ಉಂದು ಮಲ್ತ ಇಜ್ಜ ಉಂದೊಂಜಿ ಬೊಕ್ಕ ಉಂದು ಒಂತೆ ಉಂದು ಬತ್ತ ಆಯಿನೆಡ್ದ್ ಬೊಕ್ಕ ಐಕ್ ದೊಂಪ ಪಾಡುನು ದೊಂಪ ಅವು ಒಂತೆ ಬಲ್ಲ್ ಮಿತ್ತ್ ಬರೊಡು ಉಂದೊಂಜಿ ಪೂತ ದೈ ಗುಲಾಬಿ ದಳ ಪೂರ ಕಟ್ ಮಲ್ತುನು ಕಟ್ ಮಲ್ತಾಯಿನೆಡ್ದ್ ಬೊಕ್ಕ ತೂಲೆ ಪೂ ಮಸ್ತ್ ಆವೊಂದು ಐಟ್ ಇತ್ತೊಂಜಿ ವಿಮಾನ ಪೋವೊಂದುಂಡು ಪೂಲ ಮಸ್ತ್ ಆತುಂಡು ಒಂಥರ ಕೆಂಪುದ ತೂಯರೆ ಶೋಕುಂಡು ಅವರ ಮರಿಯಲಡ್ ನಮ್ಮ ಪೂರ ಪೂರ ಪೂತ ದೆಕ್ಲಿನ ಕಟ್ ಮಲ್ತು ಬುಡೊಡು ಐಟ್ ಬೊಕ್ಕ ಈ ಸರ್ತಿ ಮರಿಯಲ ಬಾರಿ ಕಷ್ಟ ಆತುಂಡು ದಾದ ಬರ್ಸನೆ ಇಜ್ಜಿ ಒಂಜಿ 15 ದಿನ ಬರ್ಸ ಆಯ್ದುಂಡು ಬೊಕ್ಕ ಬರ್ಸನೆ ಇತ್ತೆ ವಾ ಸೆಕೆ ಪಂಡುಂಡ ಬರ್ಸದಾನೆ ಈ ಸರ್ತಿ ಬಾರಿ ಕಮ್ಮಿ ಅಂತುಜುಂಡು. ತುಲೆಂದು ಎಂಕಲ್ನ ರಾಂಬುಟ್ಟನ್ ರಾಂಬುಟ್ಟನ್ ಒಂಜಿ ರಡ್ಡ್ ವರ್ಷಡ್ ಆಪುಂಡು ಈ ರಡ್ಡ್ ಮೂಜಿ ವರ್ಷಡ್ ಐಕ್ ಒಂಜಿ ವರ್ಷ ಕರಿಂಡು ಆನಿರ ತೊಯ್ಪದಿತ್ತೆ ಮಲ್ಲ ಆತುಂಡು ರಾಂಬುಟ್ಟನ್ ಒಂಥರ ಲೀಚಿದ ಲೆಕ್ಕ ತೂಯರೆ ಒಂಥರ ಮುಳ್ಳು ಮುಳ್ಳುದ ಲೆಕ್ಕ ಉಪ್ಪುಂಡು ಬಾರಿ ಎಡ್ಡೆ ತಿನ್ಪೆರ್ ಕಾಸ್ಟ್ಲಿ ಇಲ್ಲ ಎಂಕ್ಲು ಮರ್ದ್ ಬುಡೊಂದುಲ್ಲ ಪಂಡ ಮರ್ದ್ ಸೀಕ್ ಇತ್ತರ್ದು ಬೈಜಿ ಆಂಡ ಪನಿಯಾರ ಆಪುಜಿ ದಾಯೆ ಪಂಡ ಬರ್ಸ ಒಲ ಇಡೆಟ್ ಮಿನಿ ಬತ್ತುಂಡ ಬೊಕ್ಕ ಸೀಕ್ ಸುರು ಆಪುಂಡು ಉಂದು ಸಾಧಾರಣ ದೈಕ್ಲು ಪೂರ ಬೂರ್ದೆ ಪೋತುಂಡು ಅಂಚ ಸೀಕ್ಡ್ ಅತ್ತಂಡ ಬೇತೆ ಕಡೆಟ್ ಇಂದ ಪೋಪುಂಡು ತೂಲೆ ಉಂದು ಬ್ಯಾರಲ್ ಪೂರ ನೀರು ಪಂಡ ಗುರುವಾರ ಪೂರ ಎಂಕ್ಲೆನಲ್ಪ ಕರೆಂಟ್ ಉಪ್ಪುಜಿ ನೀರಿಗೆ ಒಂತೆ ಕಷ್ಟ ಆಪುಂಡು ಅತ್ತೆ ಉಂದು ಪಂಪ್ ತೂಲೆ ನೆಟ್ 4 ಜನ ಬುಡ್ರೆ ಆಪುಂಡು ಉಂದು ಮೈಲ್ ತುತ್ತು ಎಂಕ್ಲ ಮೈಲ್ ತುತ್ತುಲ ಸುಣ್ಣಲ ಪಾಡುನು ಮೈಲ್ ತುತ್ತು ಎಂಚ ಪಂಡ ಮೈಲ್ ತುತ್ತು 2 ಕೆಜಿ ಆಂಡ ಸುಣ್ಣ 4 ಕೆಜಿ ಒಂಜಿ ಬ್ಯಾರಲ್ ನೀರಿಗೆ ಒಂಜಿ ಡ್ರಮ್ ನೀರಿಗೆ ಅವಿನ ಮೈಲ್ ತುತ್ತು ಕಲ್ಲುದ ಲೆಕ್ಕ ಆಪುಂಡು ಅತ್ತೆ ಅಂಚ ಅವು ಐಕ್ ನೀರುಡು ಕಲಡೊಡು ಐಕ್ ಐನ್ ಅಂಚ ಕಲಡಾರೆ ದೀಪುನು ಸುಣ್ಣ ಆಂಡ ಇತ್ತೆ ಪೂರ ದುಂಬು ಪೂರ ಅಂಡ ಎಂಕ್ಲು ಪೂರ ಬೈಪಾವೊಂದಿತ್ತುಂಡು ಚಿಪ್ಪುದ ಲೆಕ್ಕ ಉಪ್ಪೆದನ ಇತ್ತೆ ಪೊಡಿ ಸುಣ್ಣನೆ ತಿಕ್ಕುಂಡು ಅಂಚ ಅವಿನ ದಾಲ ಮಲ್ಪ ನೀರಿಗೆ ಪಾಡಿ ಕೂಡ್ಲೆ ಕಲಡುಂಡು ಅತ್ತೆ ಅಂಚ ಪಂಪುಲ ಇತ್ತೆ ಪೂರ ಪೊಸ ಟೈಪುದ ಪಂಪ್ ಅದು ನೆಡ್ದಲ ಬೇತೆ ಟೈಪುದ ಬತ್ತುಪ್ಪೆರೆ ಚಾನ್ಸ್ ಉಂಡು ಎಂಕ್ಲು ದುಂಬು ಉಂಡತ್ತೆ ಈ ಪಂಪು ಗಾಳಿ ಪಾಡುನ ಪಂಪ್ ಇತ್ತುಂದು ತೂಲೆ ಉಂದು ನೆಕ್ಕ್ ಒರಿ ಗಾಳಿ ಪಾಡುನು ಎಡ್ದ್ ಕರೆಕ್ಟ್ ಆಪುಂಡು ಪಂಡ ಮಿತ್ತದೇ ಪೋಪೆದನು ಇತ್ತೆ ಪೂರ ಬೆಡಿತ್ತ ಲೆಕ್ಕ ಒಂಜಿ ಉದ್ದದ ದೋಂಟಿ ಮಲ್ಪುವೆರ್ ನಿಮುಕುಲ್ದಲ್ಲಿ ಮಲ್ಲ ಮಲ್ಲ ದೋಂಟಿ ಇತ್ತೆ ದೋಂಟಿಲ ಬುಡ್ದು ಇತ್ತೆ ಕೂಡ ಉಂದು ಆತುಂಡು ಎಂಚಿನ ಗನ್ನುದ ಲೆಕ್ಕ ಐಟ್ ಬಾರಿ ಬೇಗ ಆಪುಂಡು ಒರಿ ಮಸ್ತ್ ಆಂಡ ಮುಕುಲ್ದ ಲೈನ್ ದೋಂಟಿ ನೆಟ್ಲ ಬುಡ್ಪೆರ್ ಮುಕುಲು 4 ಜನ 3 ಜನ ಬುಡ್ಪೆರ್ 4 ಬೊಕ್ಕ ಒರಿ ಅವೆನ್ ಪೂರ ಕೊರಿಯರ ಪೂರ ಬೋಡಾಪುಂಡು ಈ ಪೈಪುನು ಪೂರ ಇತ್ತುದು ಪೂರ ಕೊರ್ರೆ ಬೋಡಾದು ಅಕ್ಲೆ ಏತ್ ಜನ ಇತ್ತುಂಡ ಯಾವುಜಿ ಬುಡಿ ನಮ್ಮ ಜನಕುಲು ಉಲ್ಲೆರ್ ಒರಿ ಕಲಡ ಒಂದೇ ಪೋಡಾಪುಂಡು ನೆನ್ನೆ ಎಂಚಿನ ಮರ್ದನು ಅವು ಇಜ್ಜಿಂಡ ಗಟ್ಟಿ ಆಪುಂಡು ಅತ್ತೆ ಸುಣ್ಣ ಪೂರ ನೀರುಡು ಒಂಥರ ಗಟ್ಟಿ ಆಪುಂಡು ಅಪ ನಮ್ಮ ಕಲಡ ಒಂದೇ ಇತ್ತುಂಡ ಸರಾಗವಾದ್ ಬುಡಿಯರೆ ಸುಲಭ ಆಪುಂಡು ಅತ್ತೆ ಅಂಚ ಒರಿ ಕಲಡ ಒಂದೇ ಬೋಡು ಮರ್ದ್ ಬುಡ್ಪುನು ಒಂದು ಐತ ಬಜ್ಜೈದ ಕಿಲೆ ಉಂಡತ್ತೆ ಐಕೆ ಬುಡ್ಪುನು ದೈಕತ್ತು ಪಂಡ ಐತ ಐಟೆ ಸೀಕ್ ಬರ್ಪುಂಡು ಮತ್ತೆ ಮರ್ದ್ ಬುಡ್ನಾಗ ಈ ಸರ್ತಿ ಒಂಚೂರು ಲೈಟ್ಡ್ ಬರ್ಸ ಬರೊಂದಿತ್ತುಂಡು ಮಲ್ಲಜ ಒಂಚ ಬರ್ಸ ಬತ್ತುಂಡು ಎಡ್ಡೆಗೆ ದಾಯೆ ಪಂಡ ಅವು ಮಸ್ತ್ ಬೆಚ್ಚಾದುಪ್ಪುಂಡತಿ ಅವು ಒಂತೆ ನೀರು ಬೂರ್ನ ಒಂತೆ ಐಕ್ ತಂಪಾಪುಂಡು. ಗ್ರಾಸ್ ಕಟ್ಟಡ್ ಕಟ್ ಮಲ್ತೊಂದಿರ್ದಾರ ಪಜ್ಜಿರು ಮುರ ಮಸ್ತ್ ಬೈದುಂಡು ಮತ್ತ್ ಮಾತ ಕೆಲವೆರ್ ಪೆತ್ತಲೆ ಪೂರ ಪತೊಂದು ಪೋಪೆರ್ ಆಂಡ ಇತ್ತೆ ಮರ್ದ್ ಬುಡ್ದು ನಿಡ್ದಾರ ಒಂಜಿ 4 ದಿನ ಐನ್ ಏರ್ಲಂದ್ ಮಲ್ಪುಜೆರ್ ಪಂಡ ಐಡ್ದ್ ಬೊಕ್ಕ ಕೊನೊವೊಲಿ ದಾಲ ಆಪುಜಿಗೆ. ಪ್ರತಿ ಸಂಕ್ರಾಂತಿ ಇಲ್ಲ ನಮ್ಮಲ್ಪ ಅಗೇಲು ಉಪ್ಪುಂಡು ಶಾಮಣ್ಣನಕ್ಲು ಬೈದೇರು ಅಕ್ಲು ಮಧ್ಯಾಹ್ನ ಬತ್ತು ಪೋಪುನಕ್ಲು ಕತ್ತಲೆಗ್ ಅಗೇಲು ಉಪ್ಪುಂಡು ಅಗೇಲು ದ ವೀಡಿಯೋ ಪೂರ ಪಾಡ್ದೆ ಅಂಚ ಜಾಸ್ತಿ ಪಾಡ್ಜಿ ಉಂದು ಅಗೇಲು ಆದಾಯಿಂದ ಬೊಕ್ಕ ಮಾತೆರ್ಲ ವನಸ್ ಪ್ರಸಾದ ದೇವರ್ನ ಪ್ರಸಾದ ಪ್ರಸಾದದ ಅಲ್ಪ ಉಲ್ಲ ಅವೆನ್ ಅಗೇಲ್ದೇನೆ ಅನ್ನಕ್ಕೆ ದುಂಬು ಪಾಡ್ದೆ ಅಂಚ ಪಾಡುಜಿ ಉಂದು ತುಲೆಂಜಿ ತೂನಗ ಒಂಜಿ ಪಣತ್ತಿದ ಲೆಕ್ಕ ತೆಕೊದು ಹಣತೆ ಹಣತೆದ ಲೆಕ್ಕ ಅವು ಅಂಚನೆ ಒಂಜಿ ಅಣಬೆ ತೋಟದೊಲಾಯಿ ಪೊಕ್ಕಡೆ ದೆತ್ತಿನಿ. ಇತ್ತೆ ಎಂಕ್ಲ ಒಂಜಿ ಊರುದ ಜಲಪಾತದ ತೊಂದು ಪೋವೊಂದುಲ್ಲೆ ಬಲೆ ಒಂಜಿ ಗಳಿಗೆ ತೂದು ಬರ್ಕ ಇತ್ತೆ ಸ್ವರ ತುಲ್ಲೆ ಏತ್ ಶೋಕುಂಡು. ಅವೊಂಜಿ ಎಲ್ಯ ತೋಡು ಐತೆ ಮಿತ್ತ್ ನೀರು ಬೂರುಂಡು ಅಂಚ ಮರಿಯಲದತ್ತ ಅಂಚ ನೀರು ಒಂತೆ ಶೋಕು ತೋಜೊಂದಿತ್ತುಂಡು ಐಕ್ ಪೊಕ್ಕಡೆ ದೆತ್ತುಂಡು ನೆಕ್ ದುಂಬು ಒರ ಪೂರ ತೋಯಿಪಾದಿತ್ತೆ ಉಂದುಲೇ ಮಂಜಲ್ದ ಇರೆ ಮಂಜಲ್ದ ಇರೆತ ಗಟ್ಟಿ ಮಲ್ಪುಗ ಪಂಡ ನಾಗರ ಪಂಚಮಿ ತಾನಿ ನಾಗ ಮಂಜಲ್ದ ಇರೆತ ಗಟ್ಟಿ ಮಲ್ಪೊಡು ಅತ್ತ ಐಕ್ ಮೂಲು ಅಣ್ಣನ ಅಲ್ಪ ಇತ್ತುಂಡು ಅಂಚ ಐನ್ ಒಂಚೂರು ಕೊಯ್ಯೊಂದು ಪೋದು ಅವೆನ್ ಗಟ್ಟಿ ಮಲ್ಪುನ ಎಂಚಿನಂದಲ ಯಾನ್ ವೀಡಿಯೋ ಪಾಡ್ದೆ ಬೊಕ್ಕೊಂಜಿ ನೆಟ್ಟ್ ಅಂಚ ಮಾತೆರೆಗ್ಲ ಗೊತ್ತುಪು ಎಂಕ್ಲ ವೈಟ್ ರೈಸ್ಲ ಉರ್ಪೆಲ ಅರಿಲ ರಡ್ಡ್ಲ ಪಾಡ್ದ್ ಮಲ್ತೊಂದುಲ್ಲ ಎಡ್ದ್ಕ ಬಜ್ಜಿಲ್ ಬೆಲ್ಲ ತಾರಾಯಿ ಪೂರ ಪಾಡ್ದ್ ಮಲ್ಪುನು ಏಲಕ್ಕಿ ಪೂರ ಪಾಡ್ಂಡ ಸೋಕು ಆಪುಂಡು ಆತೆ ಇಂಚ ಮಂಜಲ್ದ ಇರೆಟ್ ಮಲ್ತುಂಡ ಐತ ಪರಿಮಳ ಆಪುಂಡು ಬಾರಿ ಪೊರ್ಲು. ಐನ್ ಏಪಲ ಸಾಧಾರಣ ಮಲ್ಪುಜೆರ್ ಈ ಟೈಮ್ಡ್ ಮಲ್ತ್ಂಡ ಬಾರಿ ಎಡ್ಡೆ ಪನ್ಪೆರ್ ಆರೋಗ್ಯ ಪೂರ ಎಡ್ಡೆ ತುಳುವೆರ್ನ ಒಂಜಿ ನಂಬಿಕೆ ಅತೆ ಅಂಚ ಒವು ಒಂಜೊಂಜಿ ಸೀಸನ್ಗ್ ಒಂಜೊಂಜಿ ಫುಡ್ ಉಪ್ಪುಂಡು. ಅಂಚ ನಾಗರ ಪಂಚಮಿಗ್ ಉಂದು ಮಂಜಲ್ದ ಇರೆತ ಗಟ್ಟಿ ಉಂದುಲೇ ನಮ್ಮಲ್ಪ ನಾಗ ಪೇರ್ ಮೈತೊಂದುಲ್ಲ ನಮ್ಮಲ್ಪ ರಡ್ಡ್ ನಾಗನಕುಲು ಉಲ್ಲೆರ್ ಒಂಜಿ ಬೊಕ್ಕೊಂಜಿ ಕಡೆತ ಮೂಲಬನ.